ನಮಸ್ಕಾರ ಮಾತೆರೆಗಳ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟೀಸ್ ಥಿಂಕ್ಪೀಸ್ ಎಂಚಲ್ಲರ್ ನೆಗಳು ಪೂರ ಮಾತೆಲ್ಲ ಖುಷಿ ಖುಷಿ ಆದ ಸೌಖ್ಯ ಎಲ್ಲರೂ ಬಂದು ಎನ್ನುವೆ ಹಿಂಗುಳಿತೆ ನಡತೊಂದು ಪೋಂದಿಲ್ಲ ಪಿದೇಡು ಸುಲೆ ಮುಲ್ಲ ಅಮ್ಮಲ ಬರೋಂದಿಲ್ಲೇರು ಡೈರಿ ಪೋಂದಿಲ್ಲ ಪೇರ್ದ ಗುಲಾಬೆಕ್ಕ ಪತ್ತೊಂಪೊಂದಿತ್ತೇರು ಆ ರೀತಿಯರು ಮುಲ್ 15 ದಿನ ಆ ರೀತಿ ಯಾರನ್ನ ಇಲ್ಲ ಪೋಯಿರ್ಪೀರ ಅರೆಗ್ಲಾರನ್ನ ಇಲ್ಲದ ಪೂರ ತೋಡಾಪಣತಿ ನನ್ನ ಸೇಮ್ ರೂಟೀನ್ ನನ್ನ ಅಮ್ಮನೇ ಕೂಡ ಅಂಚೆ ಕಂಡೋಡೆ ನಡತೊಂದು ಪೋಪಿ ನಿಂಗೆ ಶಾರ್ಟ್ಕಟ್ ಇಲ್ಲೇ ತೋಜಪ್ಪ ನೆಟ್ಟೆ ಪೂರ ಒಂದಿವೆ ಪೂರ ದಾದ ತಿಕ್ಕೊಂಡು ಬಂದು ಕೇಪ್ಲ ಪೂ ದುಂಬು ಪೂರ ಕೇಪ್ಲ ಪೂ ಉಂಡತೆ ತರೆಕದಿ ಒಂದಿತ್ತೇರು ಐಟ್ ಒಂಜಿ ಕ್ರಮ ಉಪ್ಪುಂಡು ಐನ್ ಎಸಲ್ದ ಕೇಪ್ಲ ಪೂ ತಿಕ್ಕಂಡ ಬಾರಿ ಲಕ್ಕಿಗೆ ಅಂಚಾದ ಇತ್ತೆ ಪೂರ ಒಂದು ಕ್ರಮ ಏರು ಮಲ್ಪೇರಿ ಎಲ್ಲ ತೂಪು ಜರೊಂದು ಪೂರ ಇಂಚನೆ ದುಂಬು ಪೂರ ಪೇರು ಪೂರ ಪತಂಪೊಂದಿತ್ತಾರತೆ ಅಪ್ಪಗ ಇಂಚ ತಾದಿಡು ತಿಕ್ಕೊಣತೆ ಕೇಪ್ಲ ಪೂ ತಿಕ್ಕುಣು ಕೇಪ್ಲ ಪೂದ ಪರಂದು ತಿಕ್ಕು ಒಂದೇ ಕೇಪ್ಲ ಪೂದ ಪರಂದುಲು ಉಣ್ಣೆಟ್ ಅಲ್ಲೇ ಕೇಪ್ಲ ಪೂದ ಪರಂದು ಉಂಪುರ ದುಮ್ ತಿನ್ನೊಂದಿತ್ತಿನ ಒಂದೇ ನೆಟ್ಟೆ ಪೂರ ಆತು ದೂರ ಪೋಯರು ಗೋಶಾಲೆತೆ ಒಂದು ಗೋಶಾಲೆಗೆ ನಟ ಪೆತ್ತಲು ಪೂರ ಬರ್ಪಗ್ಗೆ ಕಾಂಡೆ ಮಸ್ತ್ ಪೆತ್ತ ಉಂಡಿಗೆ ಮೊಗಲ್ ನಾನಿ ಇತ್ತೆ ಇಜ್ಜಿ ದೊಂಬತೆ ಐತೆ ಒಂದು ತುಜಪಾಯ್ತೆ ಅನ್ನ ಒಂದಿಗೆ ಒಂದು ಆಶ್ರಮದಲ್ಲಿ ಕೈ ನನ್ನ ತಿಳ್ಪೋನ ಏನನ್ನ ತೆತ್ತಿ ತಿಕ್ಕೊಂಡು ಹೋಯ್ತಾನ ಮುಟ್ಟು ಜೊಮ್ಮ ಏನ ಹುಚ್ಚುದನ ಮಿನಿ ಹುಚ್ಚುದ ತೆತ್ತಿಯವು ರೋಡ್ ದ ಸೈಡ್ ಹಿಂಗೇನು ಕೊಡೆ ಬೊಳ್ಳೋಗಿ ಬತ್ತೀನ ಅಂದು ಇಲ್ಲ ಈತ್ ನಡತ್ತ ಹೆಂಕೋಲ್ ಡೈರಿಗೆ ಪೇರ್ ಕೊರ್ದುಲ ಬತ್ತೈತೆ ಪಿರ ಪೊಂದುಲ್ಲ ಇಲ್ಲಾಗ ಎಂಕ್ ಎನ್ನ ಅಮ್ಮ ಮಸ್ತ್ ಟೈಮ್ ಬಿಡ್ದಿಂಚಿ ಪಣೊಂದುಲ್ಲೇರು ನಿಕ್ಕೊಂಜಿ ಎಡ್ಡೆಂದಿನ ವಿಷಯ ತೋಜ ಪರಂಡಿ ಈ ಯೂಟ್ಯೂಬ್ ಪೂರ ಮಲ್ತೊಂದುಲ್ಲತ ನಿಕ್ ಖುಷಿ ಆವತ್ತು ನಂಗೆ ಬಂದಿತ್ತೇರು ಯಾನು ಏನು ಅಂದಪ್ಪೋ ಯಾರು ನೊಟ್ಟು ಮಾರಿನಿ ಡೈರಿಗೆ ಪೇರ್ ಕೊರ್ರೆ ಆವಾಗ ಮೇರೊಂಜಿ ಇಲ್ಲು ತೋಜ ಪಾಯರಿ ಎನ್ನ ಅಮ್ಮ ಈ ಇಲ್ಲಾಡುಂಡತೆ ಮಗ್ಗದ ಮಷೀನ್ ಉಂಡು ಮಗ್ಗದ ಗುಲ್ ಕುಂಟು ಪೂರ ಮಲ್ಪೇರು ಮೊಗುಲ್ ಬೇತೆ ಏರ್ಲತ್ತೆನ್ನ ದೊಡ್ಡ ಬೊಕೆನ ಅಜ್ಜರ್ನ ಬೊಕೆನ ಅಮ್ಮನಲ್ಲ ಗುರ್ತ ಎತ್ತಿನಗುಲ್ ದುಂಬುಡ್ ನಿಂಚಿ ಪರಿಚಯ ಎತ್ತಿನಗುಲ್ ಐಕೆ ದೊಡ್ಡ ಮೇರುಳ್ಳಿರತ್ತೆ ದೊಡ್ಡ ಒಂದು ಮಗ್ಗದ ಕೆಲಸ ಮಲ್ತೊಂದಿರತ್ತೆ ಅರೆಡ ಕೇಂಡೆ ಎಂಕ್ ಇರ್ ತೊಜಪವರ ಎಂಚ ಬೈರ ಸಾಪಿನಿ ಬಂದು ಪಂಡೆ ಐಕ ಆಡ ಎಡ್ಡೆಡೆ ಎಂಕ್ ಲೆತ್ತೆರುಲ್ಲ ಬಲ್ಲಾನಿಗೆ ತೊಜಪ ಪಂಡೆ ಮಸ್ತ್ ಲಾಯ್ಕಿತ್ತೇರಿ ಅನ್ಪೋಯೆ ತುಲೆ ಒಂದು ಮಷೀನ್ ಮಸ್ತ್ ವರ್ಷ ದುಂಬುದ ಮಷೀನ್ ಮೊಗಲು ಒಂದೇ ಕೆಲಸಕ್ಕೆ ಮೇರೆಗ್ ಮಸ್ತ್ ಕಿನ್ನಿಡ್ ನಿಂಚಿ ಮೇರೊಂದು ಮಲ್ತೊಂದು ಬರೋಂದುಲ್ಲೇರಿಗೆ ಬೊಕ್ಕ ಸೀರೆ ಪೂರ ಮಲ್ತೊಂದಿತ್ತೇರಿಗೆ ದುಂಬು ಮಾತ್ರ ಐತೆ ಖಾಲಿ ಬೈರಸ್ ಮಲ್ಪೇರು ಅವು ಜಾತ್ರೆ ಬೊಕ್ಕ ಅಂಗಡಿಡ್ಲ ಸೇಲ್ ಆಪುಂಡು ತೋಜುಂಡು ಬೊಕ್ಕ ಎಡ್ಡೆ ಕ್ವಾಲಿಟಿದ ಒಂದು ಪೂರ ಬೇಸಿಗೆದ ಕಾಲೋಡು ಸಮ್ಮರ್ ಸೀಸನ್ ಇಂಚಿತ್ತಿನ ಕುಂಟು ಪೂರ ಭಾರಿ ಶೋಕ್ ಆಪುಂಡು ನಿಗ್ಲೆ ಗೊತ್ತಿಪ್ಪು ಮಗ್ಗದ ಸೀರೆ ಪಂಡದಾದಂದು ಬೊಕ್ಕ ಈ ಮಷೀನ್ ನಾನು ಫಸ್ಟ್ ಟೈಮ್ ತುಪ್ಪಿನಿ ಎದುರೆದುಡು ಟಿವಿ ಬೊಕ್ಕ ಮೊಬೈಲ್ ಮಸ್ತ್ ಸರ್ತಿ ತುತ್ತೆ ಆಂಡ ಎದುರೆದುರು ಉಂಡತೆ ಹಿಂಗೆ ತೂದು ಭಾರಿ ಖುಷಿಲ ಆಂಡ ಸರ್ಪ್ರೈಸ್ ಲಾಯ್ದೆ ಪಂಡ ಇಂಚಿತ್ತಿನ ಮಷೀನ್ ಮಲ್ಪರೆಲ್ಲ ಕಷ್ಟ ಉಂಡು ಈ ಕಾಲೋಡು ನಿಗ್ಲೆ ತೂವರೆಲ್ಲ ತಿಕ್ಕರೆ ಸಾಧ್ಯಜಿ ಇನಿ ಕೊಡೆ ಪೂರ ಕೋಡಿಡ್ ಪೋಂಡಲ ಓಲ್ ಪೋಂಡಲ ನಿಗ್ಲೆಗ್ ಆಟೋಮ್ಯಾಟಿಕ್ ಎಲೆಕ್ಟ್ರಿಕ್ ಮಷಿನ್ಸೇ ತೂವರೆ ತಿಕ್ಕೋನು ನನದ ಬರ್ಪಿನ ಜನ್ರೇಷನ್ಗೆ ಪೂರ ಇಂಚಿತ್ತಿನ ಮಷಿನ್ಸ್ ಪೂರ ಇತ್ತನ ಪಂದು ಐಕ್ಲೆ ಗೊತ್ತೇ ಅಪ್ಪು ಜತೆ ನಮ್ಮ ತೂಯೆ ಅತ್ತಲೆ ಯಾನ್ ಹಿಂಗೆ ಗೊತ್ತಿತ್ತು ಜಿ ಯಾನ್ ಮೊರಣಿ ತೂಯೆ ನನ್ನದ ಬರ್ಪಿನ ಜೋಕ್ಲೆಗ್ ಒಂದು ಗೊತ್ತಾವಡ ಪಂದು ಯಾನ್ ರೆಕಾರ್ಡ್ ಮಲ್ತೆ ಅಗುಲ್ಲ ತೂದು ಖುಷಿ ಆಪೇರ ಆ ಇಂಚಿತ್ತಿನ ವಸ್ತುಲ ಇತ್ತನ ಬಂದು ಬೊಕ ಯಾನ್ ತುಯಿನ ಮಟ್ಟಿಗೆ ಈ ಜೋ ಮಷೀನ್ ಕೆಲಸ ಮಲ್ಪಡಂಡ ಖಾಲಿ ನಮ್ಮನ ಕೈಟ್ ಕೆಲಸ ಮಲ್ತಂಡ ಯಾವ್ಜಿ ಕಾರ್ಲ ನೆಟ್ಟು ನಮಕ್ ಅಗತ್ಯ ಉಂಡು ದಾಯಪಂಡ ಯಾನ್ ತುಯ್ಯ ದೊಡ್ಡ ರಡ್ಡ್ ಕಾರಲ್ಲ ನೆಟ್ಟು ಇಂಚ ಮೂಮೆಂಟ್ ಮಲ್ತೊಂದಿತ್ತೇರು ಬೊಕ ಕೈಟ್ ಲಾರಿ ಇಂಚ ಮಲ್ತೊಂದಿತ್ತೇರು ಅದಾಗ ಮಸ್ತ್ ಆರೆಗ್ ಎಕ್ಸ್ಪೀರಿಯನ್ಸ್ ಉಂಡು ಮಸ್ತ್ ವರ್ಷ ಇಂಚ ಆರು ಮಲ್ತೊಂದು ಬರೋಂದುಲ್ಲರತೆ ಆರು ಮಸ್ತ್ ಪರ್ಫೆಕ್ಟ್ ಉಲ್ಲೇರಿ ಈ ಕೆಲಸೋಡು ಎಂಕ್ ಅರೆಡಲ ಪಾತೆರ್ದು ಭಾರಿ ಸಂತೋಷ ಅಣ್ಣತುಲ್ಲೇರಿ ಎಡ್ಡೆ ಲಾಯಕಡೆ ಎಕ್ಸ್ಪ್ಲೇನ್ ಮಲ್ತೊಂದುಲ್ಲೇರು ಗಮ್ಮತ್ ಆವಂದಿತ್ತ ನಿಂಗೆ ಅರೆಡ ಪಾತೆರ್ನಾಗ
ಒಂಜಿ ಬೆಸ್ಟ್ ಪಾರ್ಟ್ ಪನ್ನಾಗ ತುಲೆ ಮೂಲು ಅಜ್ಜೆರ್ ಕುಲೊಂದಿತ್ತೇರತೆ ಆರಿ ಚರಕದೊಟ್ಟು ಕೆಲಸ ಮಲ್ತೊಂದಿತ್ತೇರು ನೂಲುನು ಒಟ್ಟು ಮಲ್ತೊಂದಿತ್ತೇರಾರು ಹಿಂಗೆ ಉಂದುಲ ತೂನಾಗ ತುಲೆ ಗಾಂಧೀಜಿ ಉಂದೇನು ಯೂಸ್ ಮಲ್ತೊಂದಿತ್ತೇರತೆ ಇಂಕ್ ಅರೆನೆ ಎನ್ನು ಮೇರೆನ್ ತೂನಾಗ ಎತ್ತು ಎಕ್ಸ್ಪೀರಿಯನ್ಸ್ಡ್ ಉಲ್ಲೇರ್ ಪನ್ನಾಗ ಇಂಕ್ ಮೆರೆಗ್ಲ ತಿಕ್ಕದು ಖುಷಿ ಆಂಡ್ ಅಜ್ಜರ್ಲ ಮಸ್ತ್ ಖುಷಿಟ್ ಎಂಕ್ ತೊಜಪೊಂದಿತ್ತೇರು ಯಾನರೆ ಪಂಡೆ ಯಾನ್ ಯೂಟ್ಯೂಬ್ ಪಾಡೊಂದುಲ್ಲೆ ವೀಡಿಯೋ ಪಂದು ಅದಾಗ ಅಂದ ಅಂದ್ ಪಂದು ಎಂಕ್ ತೊಜಪೊಂದಿತ್ತೇರು ಒಂದು ಕೆಲಸ ಮಲ್ಪಾದ ಎಂಚ ಕೆಲಸ ಮಲ್ಪುಂಡು ತೊಜಪೊಂದಿತ್ತೇರು ತುಲೆ ಇಂಚಿತ್ತಿನ ಪೂರ ನಮಕ್ ದುಂಬುದ ಕಾಲದ ಪೂರ ಮಸ್ತ್ ಎಡ್ಡೆಡ್ಡೆ ವಿಷಯನು ತೂವಡಂಡ ನಾಡೊಂದು ಪೋಪ ನಮ್ಮ ಬೇತೆ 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 ಜಾಗೋಗು ಆಣೊಂದುಲೆ ಎನ್ನ ದೊಡ್ಡನೆ ಇಲ್ಲದಲ್ಪ ಬರೀಟೆತ್ತನಿ ಎಂಕ್ ಮೊರಣೆ ತಿರಿನಿ ಮಸ್ತ್ ಖುಷಿ ಆಣ್ ಮೊಗಲ್ನಟ್ಟು ತಿಕ್ಕದು ಒಂದು ಪುರ ಕಲ್ಲರ್ ಪಾರ್ದಿನ ನೂಲ್ ತೋಜುಂಡು ಅವೆನ್ ಮುಲ್ಪಾಗುಲು ಒಟ್ಟು ಮಲ್ತ ದೀತೇರು ನೆಟ್ಟು ಬೈರಸ್ ಪೂರ ಮಲ್ಪಾರೆ ಆಪುಣತಿ ಐಕ್ ಅಂದ ಭಟ್ರು ನಿಲ್ಲು ಮೊರಣಿ ನಮ್ಮನ ದೇವಿ ಬೈದನತೆ ಇಲ್ಲಾಗ ಮುಂದೆ ಭಟ್ರು ಪತ್ತೊಂಬೈದಿನ ನಮ್ಮನ ಇಲ್ಲಾಗ ಹಾಂ ಬೊಕ ಮೂಲ್ ಓ ಅಂಚ ಕಟಿಲ್ ತರಿತಿನ ಮೂಲ್ ಪುಲ್ ದಿತ್ತಿ ಯಾನಾರು ಮುಲ್ತಾರೆ ನಾನು ಹಾಂ ಇಡೀ ದಿನ ಪೂಜೆ ಅಂತ ಅಗಳು ಪೂರ ಇಲ್ಲ ಗಾರೆ ಪೋಪಿನ ಚಂಡ ನಾಲ್ ಏತ ಮೇಲೆ ಉಂಡು ಮೇಳದಕ್ಕಲು ಒಂದು ಎಂಟು ಪೇರು ಮಸ್ತ್ ಬುದ್ಧಿದ ನಾಯಿ ಟಾಟಾ ದಾದಮ್ಮ ನಿನ್ನ ಪುದರ್ ಟಾಟಾ ಪೋನ ನಿನ್ನ ಇಲ್ಲಾಗ ದುಮ್ಮುಪುರ ಕಂಡದ ಪುನೀಟುಪುರ ಅತಲೆ ಒಂದು ತಿಮರದ ಇರನಿಗ್ಲ ತೊಜಪೊಂದಿಲ್ಲತೆ ಪುನೀಟುಪುರ ಮಸ್ತ್ ಆವಂದಿತ್ತುಂಡು ಇತ್ತೆ ಪನ್ನ ತೂವರನೆ ತಿಕ್ಕುಜಿ ಗಂಜಿ ತೋಟಗುನೆತ್ತ ಚಟ್ನಿ ಇತ್ತುಂಡು ಮಸ್ತ್ ಶೋಕುಡು ಒಣಸುಂಡ್ರೆ ಆವಂದಿತ್ತಂಡು ಒಂದು ಕುಂಟಲ ಪರಂದದ ಮರ ಮಸ್ತ್ ಜನಕ್ಲೆ ಗೊತ್ತಿಪ್ಪು ಇತ್ತೆ ತುಲೆ ನೆಟ್ಟು ಪೂ ಪೋತುಂಡು ನೇರಡದಲ್ಕ ಪುಣ್ಣೆತ್ತ ಟೇಸ್ಟ್ ತಿನ್ನರೆ ಪುರ ಭಾರಿ ಖುಷಿ ಆವಂದಿತ್ತಂಡು ಸ್ಕೂಲ್ ಪುರ ಬರ್ನಾಗ ತಿನ್ನೊಂದು ಬರ್ಪಿನ್ ರೋಡ್ ಬರ್ನಾಗ ಗೊತ್ತುಂಡೆ ಇಂದೆ ನೇಚರ್ದ ಬ್ಯೂಟಿ ತುಲೆ ಎತ್ ಪೊರ್ಲು ತೋಜೊಂದುಂಡು ಇಂಚ ಪುರ ನಮಕ್ ಸಿಟಿಟ್ ಪುರ ತೂವರೆ ತಿಕ್ಕುಂಡ ಯಾನು ಮಸ್ತ್ ಮಿಸ್ ಮಲ್ತೊಂದಿತ್ತೆ ಯಾನು ಊರುಡೆ ಮಲ್ಲಾತಿನಲ್ಲತೆ ಇಂಚಿತ್ತಿನ ಪುರ ತೂವರೆ ತಿಕ್ಕೊಂದಿತ್ತು ಜಂಚಾದ ಯಾನ್ಗೆ ಏತ್ ತಾಪುಂಡು ಆತ ಯಾನು ಎಂಜಾಯ್ ಮಲ್ತೊಂದಿತ್ತೆ ಒಂದು ತೋಡು ಮಾತ್ರ ಇತ್ತೆ ನೆಟ್ಟೆ ತಾದಿ ಮಲ್ದೇರು ಅಂಚಿ ಸೈಡ್ ಪೋಡಂಡ ಬರ್ಸದ ಟೈಮ್ ನೆಟ್ಟೆ ಫುಲ್ಲು ನೀರು ಆಪುಂಡು ದುಮ್ ಕಿನ್ನೆ ಪುನ ಎಂಕುಲು ಪುರ ಇಡೆಗೆ ಬರುವಂತೀನಿ ತೋಡುಗು ಮೀಯರೆ ಪುರ ಅಂಡ್ ಇತ್ತೆ ಪುರ ನೆಟ್ಟೆ ಫುಲ್ ಬಲ್ಲೆ ಆತನು ಓಲೋಲ್ ನಮ್ಮನೆ ಇಲ್ಲ ತೋಜೊಂದುಂಡು ದೂರಡು ಲವ್ ನಮ್ಮನೆ ಇಲ್ಲಿತ್ತೆ ತೋಜುನ ಕಾಂತವರೆ ಬುಧವಾರನ ದಾದ ಒಂದು ಆಯ್ತು ಒಂದು ದಾದ ಒರಿದಿನ ಕಾಂತವಾರ ಬುಧವಾರನ ಉಲಿಗೆ ಒಂದು ಉಲಿಗ್ತಾ ಉಲಿ ಅವ ಗಿಲ್ಲಿ ದಂಡ ಅಂತಾರ ಅವ್ವ ಗಿಲ್ಲಿ ದಂಡಗೆ ಒಂದು ನಮ್ಮ ಮೀಟಿಂಗ್ ಅವನುಂಡು ದಾದನ ಬೈಯಾಗ ದಾದ ತಿನ್ಪಿನಿ ನಮ್ಮ ಓ ಹೋಟೆಲ್ ಪೋಪಿನಿ ಓ ಮೀನು ತಿನ್ಪಿನಿ ಒರಿಪೋಯೆ 2 ಜನ ಒಳ್ಳೆರಿತ್ತೆ ಮಗಳ ಪಾತಿರ್ತು ವರ್ಕ ದಾನಿ ಬಕ್ಕ ನಿಗಲ್ನ ವಿಶೇಷ ಪುರ ಎಂಚೊಲ್ಲಾರು ಅಯ್ಯೋ ಪೋಯ್ನ ಇರ್ಲಾ ಈರ್ ಪೋಡ್ಚಿ ಮಾರ್ಯಾರೆ ಎನ್ನಡ ಪಾತಿರಿ ಎಂಚೂರು ಬೊಕ್ಕ ವಿಶೇಷ ಪೋಚಿ ಪೋಚಿ ದಾಲಾನ್ ಪೂಜಿ ಪೋಯ್ನೇನಾ